ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 18/7/23 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ ಮಧುರ ಜೋಕುಲೆ ನಿಕುಲು ಈ ಆತ್ಮಿಕ ವಿಶ್ವವಿದ್ಯಾಲಯಡು ಬುದ್ಧಿಹೀನರೆಡ್ದು ಬುದ್ಧಿವಂತರೇ ಬೈದರು. ಬುದ್ಧಿವಂತ ಪಂಡ ಪವಿತ್ರಾಪಣಂಚಿನ ವಿದ್ಯೆಯನ್ನು ನಿಕುಲಿತ್ತೆ ಓದೊಂದುಲ್ಲರು. ಪ್ರಶ್ನೆ: ಬುದ್ಧಿವಂತ ಜೋಕುಲ್ನ ಮುಖ್ಯ ಲಕ್ಷಣವನ್ನು ತೆರಿಪಲೆ. ಉತ್ತರ: ಬುದ್ಧಿವಂತ ಜೋಕುಲು ಜ್ಞಾನೋಡು ಸದಾ ದುಂಬು ಪೋಂದು ಉಪ್ಪೇರು. ಅಕಲಿಗೆ ಮಸ್ತ್ ಖುಷಿತ ನಶೆ ಇರುಂಡು. ಅಕಲ್ನ ಬುದ್ಧಿಡು ಇಡೀ ಸೃಷ್ಟಿ ಚಕ್ರದ ಜ್ಞಾನ ಉಪ್ಪುಂಡು, ನಶೆ ಉಪ್ಪುಂಡು. ಎಂಕಲ್ನ ಬಾಬಾ ಎಂಕಲೆಗಾದು ಪರಮಧಾಮುಡ್ದು ಬೈದಿರು. ಎಂಕುಲು ಆರ್ನ ಜೊತೆ ಪರಮಧಾಮುಡು ಉಪ್ಪುವ. ಎಂಕಲ್ನ ಅಪ್ಪ ಜ್ಞಾನ ಸಾಗರ ಆದುಲ್ಲಿರು. ಎಂಕುಲಿತ್ತೆ ಮಾಸ್ಟರ್ ಜ್ಞಾನ ಸಾಗರ ಆದುಲ್ಲ. ಎಂಕ್ಲೆಗ್ ಆರು ಮುಕ್ತಿ ಜೀವನ್ ಮುಕ್ತಿದ ಆಸ್ತಿನ ಕೊರ್ರೆ ಬೈದೇರು. ಗೀತೆ: ಎನ್ನ ಮನಸ್ಸದ ಬಾಕಿಲ್ಡು ಬತ್ತಿನಾರು ಏರು. ಓಂ ಶಾಂತಿ. ಜೀವಾತ್ಮ ತೆರಿಪೊಂದುಲ್ಲೆರು. ಎಂಕಲ್ನ ಪರಮಪಿತ ಪರಮಾತ್ಮನು ಎಂಕಲ್ನ ಎದುರುಡು ಓದೊಂದುಲ್ಲೆರು. ಅಂಚನೆ ರಾಜಯೋಗವನ್ನು ಕಲ್ಪೊಂದುಲ್ಲೆರು. ಐದವರ ಇಂದು ಈಶ್ವರೀಯ ವಿಶ್ವವಿದ್ಯಾಲಯವಾದುಂಡು. ಇಂದೇನು ವಿಶ್ವವಿದ್ಯಾಲಯ ಬಂದು ದಯಗೆ ಪನ್ಪೆರು. ಬೊಕ್ಕ ಓ ಮಾತ ವಿಶ್ವವಿದ್ಯಾಲಯಲುಂಡು, ಆ ಮಾತ ಇಡೀ ವಿಶ್ವಗಾದು ಉಂಡು ಪಂಡತ್ತು. ಎಂಚ ವಿದೇಶಡು ವಿಶ್ವವಿದ್ಯಾಲಯಲುಂಡು. ಅಂಡ ಅಲ್ಪ ಬುಲ್ದು ಜನಕುಲು ಪೋಪುನ ವಿಶ್ವವಿದ್ಯಾಲಯಡು ಕಪ್ಪು ಜನಕುಲು ಬರ್ರ ಪ್ರವೇಶ ಇಜ್ಜಿ. ಆಯ್ನೆಡ್ದವರ ಅವು ಇಡೀ ವಿಶ್ವಗಾದು ವಿಶ್ವವಿದ್ಯಾಲಯ ಆಯ್ಜಿ. ಆಯ್ನೆಡ್ದವರ ಐನು ವಿಶ್ವವಿದ್ಯಾಲಯ ಬಂದು ಪನ್ಪುಜೆರು. ಮುಲ್ಪನಿಕುಲು ಜೋಕುಲು ತೆರಿಯುಂದರು ಇಂದು ಸತ್ಯ ಈಶ್ವರೀಯ ವಿಶ್ವವಿದ್ಯಾಲಯವಾದುಂಡು. ಅಂಡ ಇಂದೇನು ಏರ್ಲ ತೆರಿಯೊಂದಿಚ್ಚೆರು. ದಯಪಂಡ ಬುದ್ಧಿಹೀನಾದುಲ್ಲೆರು. ಬುದ್ಧಿಹೀನರನ್ನು ಬುದ್ಧಿವಂತ ಅದು ಭಾವನೆ ಮಲ್ಪೆರು. ಮನುಷ್ಯರು ಬುದ್ಧಿವಂತರ್ನ ಎದುರುಡು ತರೆಬಗ್ಗವೆರು. ದೇವಿ ದೇವತೆಲಿಗ್ ಸನ್ಯಾಸಿಲು ಇಂಚಿನಕ್ಲಿಗ್ ತರೆಬಗ್ಗವೆರು. ಸನ್ಯಾಸಿಲು ಪವಿತ್ರ ಆದುಪ್ಪೇರು ಪಂದು ಅವಶ್ಯವಾದ ಬುದ್ಧಿವಂತರಾದುಪ್ಪೇರು. ಪವಿತ್ರತೆದ ಮಸ್ತ್ ಎಡ್ಡೆ ಪಂದು ತೆರಿವೆರು. ಈ ವಿಕಾರಣೆ ಮನುಷ್ಯರಿಗೆ ತೊಂದರೆ ಕೊರ್ಪುಂಡು. ಆಯ್ನೆಡ್ದವರ ಪವಿತ್ರಾಪನ ಸನ್ಯಾಸುಲು ಬುದ್ಧಿವಂತರಾದುಪ್ಪೇರು ಪಂದು ಗೃಹಸ್ಥಿಲು ತೆರಿವೆನೆರು. ಬೊಕ್ಕ ಅಕಲ್ನ ಕಾರಿಗೆ ಬಗ್ವೆರು. ಸನ್ಯಾಸಿಲ್ನ ಮೋನೆಯನ್ನು ತುಯ್ಯರು ಪಂಡಿತನ ತಕ್ಷಣ ತರೆಬಗ್ಗವೆರು. ಅಂಡ ಇತ್ತೆಂತು ಅಕಲ್ನ ಮಾನ್ಯತೆ ಕಡಿಮೆಯಾದು ಬಿಡ್ತುಂಡು. ಆಯ್ನೆಡ್ದವರ ಎಚ್ಚರಿಕೆ ಹಿಡ್ದು ಹೆಜ್ಜೆಯನ್ನು ದೀಪೆರು. ಸುರುಕಂತು ಸನ್ಯಾಸಿಲೇನು ತೂಯಿನ ತಕ್ಷಣ ಸ್ವಾಮೀಜಿ ಎಂಕಲ ಇಲ್ಲಗ ಬಲೆ ಪಂದು ಹೆಚ್ಚಿಗೆ ನಿವೇದನೆ ಮಲ್ತೊಂದಿತ್ತೇರು. ಇತ್ತೆಂತು ಮಸ್ತ್ ಆದು ಬುಡ್ತೇರು. ಬೊಕ್ಕ ತಮೋ ಪ್ರಧಾನ ಆದು ಬುಡ್ತೇರು. ಆಯ್ನೆಡ್ದವರ ಏರು ಮಸ್ತ್ ಪ್ರಸಿದ್ಧ ಆದುಪ್ಪೇರು ಅಕಲಿಗೆ ಆತಿ ಮಾನ್ಯತೆ ಉಂಡು. ಹಿರಿಯ ವ್ಯಕ್ತಿಲೂ ಸಹ ಅಕಲಿಗೆ ತರೆಬಗ್ಗವೆರು. ದಯಗ್ ಓದುಡಂತೂ ಸನ್ಯಾಸಿಲ ಹಿಡ್ದುಲ ದುಂಬು ಉಪ್ಪೇರು. ಅಂಡ ಅಕಲು ಪವಿತ್ರ ಆದುಪ್ಪೇರು. ಸನ್ಯಾಸ ಮಲ್ತದುಪ್ಪೇರು. ಆಯ್ನೆಡ್ದವರ ಅಕಲಿನ ಬುದ್ಧಿವಂತರು ಪಂದು ನಂಬುವೆರು. ಇತ್ತೆ ನಿಕುಲು ಬುದ್ಧಿವಂತರಾದುಲ್ಲರು. ನಿಕುಲಿತ್ತೆ ರಚಯಿತ ಬೊಕ್ಕ ರಚನೆದ ಆದಿ ಮಧ್ಯ ಅಂತ್ಯವನ್ನು ತೆರಿಯೊಂದರು. ಅಂಡ ಮಾತೆರೆಗಳ ಈತೊಂಜಿ ನಶೆ ಉಪ್ಪುಜಿ ನಶೆ ಏರು ನೆಟ್ಟೆ ಸಮಯ ಪತ್ತುಂಡು. ಪೂರ್ಣ ನಶೆ ಅಂತೂ ಅಂತ್ಯಡಾಪುಂಡು. ಇತ್ತೆ ಏತೇತು ನಿಕುಲು ಪುರುಷಾರ್ಥ ಮಲ್ಪರು ಆತಾತು ನಶೆ ಏರೊಂದು ಪೋಪುಂಡು. ನಿರಂತರ ಈ ನೆನೆಪುಡು ಉಪ್ಪುಡು. ನಿಕುಲು ಆತ್ಮದ ಅಪ್ಪ ಪರಮಾತ್ಮೆ ಬೈದೆರು. ವಿಶ್ವದ ಮಾಲೀಕಾದು ಮಲ್ಪೆರೆ ಎಂಕಲಿಗೆ ಓದ ಒಂದುಲ್ಲಿರು. ಆಯ್ನೆಡ್ದವರ ಪುರುಷಾರ್ಥ ಮಲ್ಪುನ ಸುಪಚಿಂತೆ ಉಪ್ಪುಡು. ಮಾತೆರೆಗಳ ಚಿಂತೆ ಉಪ್ಪುಜಿ ಮುಲ್ಪ ಕೇನುನ ಸಮಯಡು ನಶೆ ಏರುಂಡು. ಮುಲ್ಪೊಡ್ದು ಪಿದೈಪೋಯರ್ಡ ಗೊಬ್ಬು ಸಮಾಪ್ತಿಯಾದು ಪೋಪುಂಡು. ನಂಬರ್ ವಾರು ಉಳ್ಳಿರತ್ತೆ. ಎಂಕುಲು ಆತ್ಮದ ಅಪ್ಪ ಬೈದೇರು. ಎಂಕುಲು ಆರ್ನ ಕೈತಲು ಪರಮಧಾಮುಡಿತ್ತಾವು. ಈ ರೀತಿ ಬೇತೆ ಏರ್ಲ ತೆರಿಯುನುಜೇರು. ಸಾಧು ಸನ್ಯಾಸಿ ಇಂಚಿನಕಲು ಪವಿತ್ರ ಆದುಪ್ಪೇರು. ನಿಕ್ಲೆಡ್ಲ ಸಹ ನಂಬರ್ ವಾರು ಉಳ್ಳೇರು. ಎಂಕಲ್ನ ಪರಮಪಿತ ಪರಮಾತ್ಮ ಜ್ಞಾನ ಸಾಗರ ಆದುಲ್ಲೆರು. ಜೀವನ್ ಮುಕ್ತಿ ದಾತ ಆದುಲ್ಲೆರು. ಎಂಕಲಿನ ಸ್ವರ್ಗದ ಮಾಲೀಕ ಆದು ಮಲ್ಪೇರು. ಪನ್ಪುನ ನಿಶ್ಚಯ ಮಾತೆರೆಗಳ ಕುಲ್ದಿಜಿ ಮುಲ್ಪೊಡ್ದು ಕಾರ್ ದೆದ್ದು ಪಿದೈಪೋಯರ್ಡ ಆ ಖುಷಿತ್ ಮರೆಯಾದು ಪೋಪುಂಡು. ಇಜ್ಜಿಂದಿತ್ತಿನ ನಿಕುಲು ಜೋಕುಲಿಗೆ ಏತೊಂಜಿ ಖುಷಿ ಇಪ್ಪುಂಡು. ಯಾನ್ಲ ಸಹ ಈ ಶರೀರದ ಆಧಾರಣದೇ ತೊಣೊಂದುಲ್ಲೆ. ಇಜ್ಜಿ ಪಂಡಿತ್ತನ ರಾಜಯೋಗವನ್ನು ಎಂಚ ಕಲ್ಪವಡು. ಎಂಕ್ ಎನ್ನನೆ ಆಯ್ನ ಶರೀರ ಇಜ್ಜಿ ಮಂದಿರೊಡು ತೂಲೆ. ಮಾತೆರೆಗ್ಲ ತನ್ನ ಶರೀರ ಉಂಡು. ಆಂಡ ಯಾನಂತೂ ಅಶರೀರಿಯಾದುಲ್ಲೆ. ಬೊಕ ಮಾತೆರೆಗ್ಲ ಆಕಾರಿ ಅತ್ತನ ಸಾಕಾರಿ ಶರೀರ ತಿಕ್ಕುದುಂಡು. ಆಂಡ
ಎಂಕ್ ಎನ್ನನೆ ಆಯ್ನ ಶರೀರಜ್ಜಿ. ಸೋಮನಾಥ ಮಂದಿರ ಉಂಡು ಅತ್ತಂಡ ಶಿವನ ಮಂದಿರಡು ಒಲ್ಪನೆ ಪೋಲೆ ಅಲ್ಪ ನಿರಾಕಾರಿ ರೂಪ ಉಂಡು. ಕೇವಲ ಬೇತೆ ಬೇತೆ ಪುದರ್ನು ದೀತೆರು. ಇಂದು ಅಂತೂ ನಿಕ್ಲೆ ಗೊತ್ತುಂಡು. ಆತ್ಮ ಪರಮಧಾಮುಡು ಬರ್ಪುಂಡು ಬೇತೆ ಬೇತೆ ಶರೀರನು ಧಾರಣೆ ಮಲ್ತದ ಪಾತ್ರನ ಅಭಿನಯ ಮಲ್ಪುಂಡು. ಯಾನ್ ಈ 84 ಜನ್ಮದ ಚಕ್ರುಡು ಬರ್ಪುಜಿ. ಯಾನ್ ಪರಮಧಾಮದ ನಿವಾಸಿಯಾದುಲ್ಲೆ. ಈ ಶರೀರಡು ಬೈದೆ ನಿರಾಕಾರ ಬಾಬಾ ಕೂಡ ಎಂಚ ಬರ್ಪಿರು ಪಂದ ನಿಕುಲು ಕೇನ್ವರು. ಬರಿಯರೆ ಸಾಧ್ಯ ಉಂಡು. ನಿಕುಲು ಶ್ರಾದ್ದ ಮಲ್ತದು ಭೋಗುನು ತಿನ್ಪವರ್ ಪಂಡಿತಂಡ ಆತ್ಮ ಬರ್ಪುನತ್ತೆ. ಶರೀರ ಅಂತೂ ಬರ್ಪುಜಿ. ಆತ್ಮ ಪ್ರವೇಶ ಮಲ್ಪುಂಡು. ಅಪಗ ಆತ್ಮ ನನಂಜಿ ಶರೀರಡು ಪ್ರವೇಶ ಮಲ್ತಂದು ಪಂದು ತೆರುವಿರು. ಕೆಲವರಂತೂ ಭೂತ ಆತ್ಮಲು ಮಸ್ತ್ ಚಂಚಲ ಆದುಪ್ಪಿರು. ಕಲ್ಲು ಇಂಚಿನಕ್ಲಿನ ಹಾಕುವೆರು ಪಂಡ ಕಲ್ಲುಡು ಹಾಕುವೆರು. ಆತ್ಮ ಶರೀರಡು ಬನ್ನಗ ಎಂಚಿನಾಂಡಲ ಮಲ್ಪುಂಡು. ಐನು ಪ್ರೇತಾತ್ಮ ಬಂದು ಪನ್ಪೆರು. ಅಶುದ್ಧ ಆತ್ಮಲ್ಲ ಸಹ ಪ್ರವೇಶ ಮಲ್ಪುಂಡು. ಅಶುದ್ಧ ಆತ್ಮ ಎಂಚ ತಿರುಗುಂಡು ಪಂಡು ನಿಕುಲು ಜೋಕ್ಲೆಗ ಅನುಭವ ಉಂಡು. ಓಡೆ ಮುಟ್ಟ ಅಕ್ಲೆಗ್ ಶರೀರ ತಿಕ್ಕುಜೋ ಅಡೆ ಮುಟ್ಟ ತಿರುಗೊಂದುಪ್ಪುಂಡು. ಶುದ್ಧ ಆತ್ಮಲು ಸಹ ಬರ್ಪುಂಡು. ಇಂದು ಸಹ ನಾಟಕಡು ನಿಗದಿಯಾದುಂಡು. ಎಂಚಿನ ಮಾತ ಕಳೆದುಕೊಂಡು ಅವು ಡ್ರಾಮದ ಗೊಬ್ಬು ಆದುಂಡು. ಬಾಬಾ ತೆರಿಪವರು ಯಾನು ಬತ್ತದು ಸಾಧಾರಣ ಬ್ರದ್ದನ ಶರೀರಡು ಪ್ರವೇಶ ಮಲ್ಪೆ. ಐನೆರದವರ ಅವಶ್ಯವಾದ ಅನುಭವಿನ ಶರೀರ ಓಡತ್ತೆ. ಬ್ರಹ್ಮನ ಪುದರು ಪ್ರಸಿದ್ಧವಾದುಂಡು. ಬ್ರಹ್ಮನ ಮತಲ ಪ್ರಸಿದ್ಧವಾದುಂಡು. ಬ್ರಹ್ಮಗ ಮತ ಒಲ್ಪೊರ್ದು ತಿಕ್ಕುಂಡು. ಬ್ರಹ್ಮ ಬಾಬಾ ಶಿವ ಬಾಬನ ಮಗೆ ಅದುಲ್ಲಿರು. ಐನೆರದವರ ಇಂದು ಆರ್ನ ಶ್ರೀಮತವಾದುಂಡು. ಐದವರ ಅವಶ್ಯವಾದ ಮುಖ್ಯ ಶ್ರೀಮತ ಬ್ರಹ್ಮಡ ಉಂಡು. ಅರೆಡ ಬಾಬಾ ಪ್ರವೇಶ ಮಲ್ಪಿರು. ಭಾರತವಾಸಿಲಿ ಪಾತೆರನು ತೆರಿಯೊಂದಿಜಿರು. ಆರಂತೂ ಮಾತೆರ್ಲ ಒಂಜೆ ಪಂದು ತೆರಿವೆರು. ಕೃಷ್ಣ ಶಿವ ಇಂಚಿನಕ್ಲು ಮಾತೆರ್ಲ ಒರಿಯ ಆದುಲ್ಲಿರು. ಕೃಷ್ಣನು ಮಹಾತ್ಮ ಯೋಗೇಶ್ವರ ಪಂದು ಪನ್ಪೆರು. ಅಂಡ ದಯಗ ಪನ್ಪೆರು. ಇಂದೇನಂತೂ ತೆರಿಯೊಂದಿಜಿರು. ಕೃಷ್ಣನ ಆತ್ಮ ಈಶ್ವರನ ಮುಖಾಂತರ ಇತ್ತ ಯೋಗನು ಕಲ್ತದು ಯೋಗೇಶ್ವರ ಅವನುಂಡು. ಏತುಂಜಿ ಗುಪ್ತ ರಹಸ್ಯವಾದುಂಡು. ಪರಮಾತ್ಮನ ನಾಮರೂಪರ್ದು ಭಿನ್ನ ಅರೆಗು ಶರೀರ ವಿಜ್ಜಿ ಪಂಡು ಮನುಷ್ಯರು ಪನ್ಪೆರು. ಅಂಡ ಸೋಮನಾಥ ಮಂದಿರಲ ಶಿವನ ಅವತರಣದ ನೆನಪಾರ್ಥ ಪಂದು ನಿಕುಲು ಪನ್ಪರು ಪಂಡ ಅವಶ್ಯವಾದ ಕಲ್ಪದ ಪಿರೌಡು ಶಿವಬಾಬಾ ಬದುತ್ತೆರು. ಬೊಕ್ಕ ಇತ್ತೆಲ್ಲ ಬೈದೆರು. ಐದು ಬೊಕ್ಕ ದ್ವಾಪರುಡು ಅರ್ನ ಭಕ್ತಿ ಶುರುವಾಪುಂಡು ಪಂಡ ಭಕ್ತಾತ್ಮರ್ನ ಭಕ್ತಿ ಶುರುವಾಪುಂಡು. ಅಕುಲು ಬತ್ತಿನ ಕಾರಣನೇ ಶಿವರಾತ್ರಿನ ಆಚರಣೆ ಮಲ್ಪಿರು ಪಂಡ ಬಾಬಾ ಬತ್ತಿನ ಕಾರಣ ಶಿವರಾತ್ರಿನ ಆಚರಣೆ ಮಲ್ಪಿರು. ಈ ಸಂಗಮೆಗೊಟ್ಟು ಬಾಬಾ ವೈದ್ಯರು ಐಕೆ ದ್ವಾಪರೊಡ್ದು ಪಕ್ಕ ಶಿವರಾತ್ರಿನ ಆಚರಣೆ ಮಲ್ಪಿರು. ಬಾಬಾ ತಿರಿಪೇರು ನಿಕುಲು ಆತ್ಮಲು ಪರಮಧಾಮರದು ಪಾತ್ರನ ಅಭಿನಯ ಮಲ್ಪೆರೆ ಬೈದರು. ಆತ್ಮ ಅವಿನಾಶಿಯಾದುಂಡು. ಇಂದೆಟ್ಟು 84 ಜನ್ಮದ ಪಾತ್ರ ಜಿಂಜಿದುಂಡು. ಎಂಚ ಬಾಬಾ ಪರತ್ ಶರೀರಡು ಬೈದೆರೋ ಅಂಚಿನ ನಿಕುಲ್ಲ ಸಹ ಪರತ್ ಶರೀರಡುಲ್ಲರು. ಬಾಬಾ ಈ ಪರತ್ ಶರೀರದ್ದು ಬಿಡುಗಡೆ ಮಲ್ಪಲೆ ಪೊಸತೆನು ಕೊರ್ಲೆ ಕವಡೆದ ಸಮಾನರದು ವಜ್ರ ಸಮಾನಪನ ಯುಕ್ತಿನು ತೆರಿಪಲೆ ಪ್ರಿಯತಮ ಒರಿಯೆ ಆದುಲ್ಲೆರು ಪಂದು ಪನ್ಪೇರು. ಬಾಬಾ ತೆರಿಪೇರು ಯಾನು ಪರಮಧಾಮದ ನಿವಾಸಿ ಆದುಲ್ಲೆ. ನಿಕುಲು ಆತ್ಮುಲ್ಲ ಸಹ ಪರಮಧಾಮಡು ಉಪ್ಪುನಕುಲು ಆದುಲ್ಲರು. ಯಾನು ಪರತ್ತೆರ್ದುಲ ಪರತ್ ಶರೀರಡು ಬೈದೆ. ನಿಕುಲ್ನಲ್ಲ ಸಹ ಇಂದು 84 ಜನ್ಮದ ಅಂತ್ಯದ ಪತಿತ ಶರೀರವಾದುಂಡು. ಐನೆರದವರ ನಿಕುಲು ಸಹ ನಿಕುಲು ಆತ್ಮ ಪಂದು ತೆರಿಲೆ. ಯಾನು 84 ಜನ್ಮನು ಪೂರ್ಣ ಮಲ್ತದೆ. ಇತ್ತೆ ಕೂಡ ಹೊಸ ಪ್ರಪಂಚೋಡು ಎಂಕ್ಲೆಗ್ ಹೊಸ ಶರೀರ ತಿಕ್ಕುಂಡು. ಐನೆರದವರ ಏತೊಂಜಿ ಖುಷಿ ಇಪ್ಪುಡು. ನಂಬರ್ವಾರು ಉಲ್ಲರು. ಕೆಲವರಂತೂ ಸಂಪೂರ್ಣ ಮಂದ ಬುದ್ಧಿದಕ್ಲಾದುಲ್ಲೆರು. ಮಾಯೆ ಸಂಪೂರ್ಣ ಕಲ್ಲು ಬುದ್ಧಿದಕ್ಲಾದು ಮಲ್ತು ಬಿಡ್ತುಂಡು. ಎಂಚ ಬೆಚ್ಚ ತವೆತ ಮಿತ್ತು ನೀರ್ನು ಪಾಂಡ ಸಂಪೂರ್ಣ ಉಣ್ಗುದು ಪೋಪುಂಡು. ಅಂಚೆನೆ ಬೆಚ್ಚ ತವೆಯಾದುಲ್ಲರು. ಅರೆ ನಿಕುಲಿನ ಕೇವಲ ಆತ್ಮ ಆದುಲ್ಲೆ ಬಾಬನ ಸಂತಾನ ಪಂದು ತೆರಿಲಿ. ಐನ್ಲ ಸಹ ತೆರಿಯೋನುಜರು. ಒಂಜು ವೇಳೆ ತೆರಿಯೊಂದಿತ್ತಂದು ಆಶ್ಚರ್ಯವಾದ ದಯಗ ಬಲ್ತು ಪೊಂದಿತ್ತುವರು. ಮಾಯೆ ಮಸ್ತ್ ಶಕ್ತಿಶಾಲಿಯಾದುಂಡು. ಒವ್ವೇ ತಪ್ಪುನು ಮಲ್ತೆರ್ಡ ಮಾಯೆ ಜೋರಾದು ಪೆಟ್ಟು ಕೊರ್ಪುಂಡು. ಅರೆ ಬಾಬಾ ಆಸ್ತಿನ ಕೊರ್ರೆ ಬೈದೇರು. ಆಂಡ್ರ ಸಹ ನಿಕುಲು ವಿಕಾರಿ ಆದುಲ್ಲರು. ಮಾಯೆ ಮಸ್ತ್ ಜೋರಾದು ಪೆಟ್ಟು ಕೊರ್ಪುಂಡು. ಅಂಡ ಬಾಬಾ ಅಂತೂ ಕೊರ್ಪುಜಿರು. ಮಾಯೆ ಅಂತೂ ಪೆಟ್ಟು ಕೊರ್ತು ಓನೆಂಡು ತಿರ್ಗದು ಬಿಡುಪುಂಡು. ಈ ರೀತಿ ಮಸ್ತ್ ಜನ ಮಾಯದ ಪೆಟ್ಟುನು ತಿನ್ನೊಂದುಪ್ಪೆರು. ನಿಕುಲು ಬಾಬನು ನೆನಪು ಮಲ್ಪಂದಿತ್ತಂಡ ಯಾನು ಪೆಟ್ಟುನು ಕೊರ್ಪೆ ಪಂದು ಮಾಯಲ ಸಹ ಪನ್ಪುಂಡು. ಮಾಯೆಗೆ ಆಜ್ಞೆ ತೆಗೆದುಂಡು ಬುದ್ಧಿಹೀನರನ್ನು ಬುದ್ಧಿವಂತರಾದು ಮಲ್ಪೊಡಾಪುಂಡು. ಐದವರ ಸೇವೆಯನ್ನು ದೇಗ ಮಲ್ಪುಜರು. ಇಡೆ ಮುಟ್ಟಲ ಮಾಯದ ಪೆಟ್ಟುನೇ ತಿನ್ನೊಂದು ಉಪ್ಪಡೆ. ಮಸ್ತ್ ಜನ ಪೆಟ್ಟುನು ತಿನ್ನೊಂದುಪ್ಪೆರು.
ಕೆಲವರೆಗೂ ಕ್ರೋಧದ ಪೆಟ್ಟು ನನ್ನ ಕೆಲವರೆಗೂ ಮೋಹದ ಪೆಟ್ಟು ಬಾಬಾ ತೆರಿಪೇರು ಜೋಕ್ಲೆ ನಿಕುಲು ಸರ್ವಸ್ವಂలో ಸಮರ್ಪಣೆ ಮಲ್ಪಲೆ ನಿಮಿತ್ತ ಆದುಪ್ಪುಲೆ ವಿಕಾರಂలో ಸಹ దానోడు కొరలే కూడా అయిన కార్యోడు దాగ కనపర్ వికారోడుల మల్ల రూపజ్జి ఎంచ కాసుగాదుకేనువేరు పన్పేరు నిమిత్తాలే భలే ಕಾರ್ಯುಡು ಉಪಯೋಗ ಮಲ್ಪಲೆ ಆಂಡ ಮಸ್ತ್ ಎಚ್ಚರಿಕೆರ್ದು ಉಪಯೋಗ ಮಲ್ಪೋಡು ಬಾಬಾನ ಶ್ರೀಮತದ ಲೆಕ್ಕ ಕಾಸಿರ್ದು ಒವ್ವು ಇಂಚಿನ ವಿಕರ್ಮ ಮಲ್ಪೆರ ಬಲ್ಲೆ ಇಜ್ಜಿ ಪಂಡಿತಂಡ ಅಕಲ್ನ ಪುದೆ ಮಾತಲ ನಿಕಲ್ನ ತರೆತ ಮಿತ್ತುಪ್ಪುಂಡು ಮಾಯೆ ಮಸ್ತ್ ತಮೋ ಪ್ರಧಾನ ಆದುಂಡು ಐಕ್ಲ ಸಹ ಗೊತ್ತುಂಡು ಮೊಕಲು ಬಾಬನು ಸರಿಯಾದ ನೆನಪು ಮಲ್ಪುಜಿರು ಐನಿರ್ದವರ ಮೊಕಲಿಗೆ ಎಡ್ಡ ಪೆಟ್ಟು ಕೊರಡು ಬಂದು ತೆರಿಯುಂಡು ಬೊಕ್ಕ ಪನ್ಪುಂಡು ಒಂಜಿ ವೇಳೆ ಬಾಬಾ ಬೊಕ್ಕ ಆಸ್ತಿನ ನೆನಪು ಮಲ್ಪಂದಿತ್ತಂಡು ಯಾನು ಎಡ್ಡ ಪೆಟ್ಟು ಕೊರ್ಪೆ ಮಸ್ತ್ ಜೋಕುಲು ಬಾಬಾ ಮಾಯೆ ಪೆಟ್ಟುಕೊಂಡು ಪಂದು ಪನ್ಪೇರು ಐಕ್ ಬಾಬಲ ಸಹ ಬರೆಪೇರು ಅಂದ ಜೋಕುಲೆ ಹಾಕೆರೆ ಮಾಯಿಗೆ ಏನರ್ದ ಆಜ್ಞೆ ದಿಕ್ಕದಂಡು ದೇಪಂಡ ನಿಕುಲು ಎನ್ನಕುಲಾದಿಜ್ಜರು ನಿಕುಲೇನು ಸದಾ ಸುಖಿಯಾದ ಮಲ್ಪೆರ ಬೈದೆ ಆಂಡಲ ಸಹ ನಿಕುಲು ಜೋಕುಲು ನೆನಪು ಮಲ್ಪುಜರು ಇಂದು ಅಂತೂ ಮಸ್ತ್ ಸಹಜವಾದುಂಡು ಆಂಡ ಸಮಯ ಪತ್ತುಂಡು ಇಜ್ಜಂದೆತ್ತಂಡ ಬಾಬಾ ಬೊಕ್ಕ ಆಸ್ತಿನ ನೆನಪು ಮಲ್ಪಲೆ ಖುಷಿತ ನಸೇರ್ದು ಬಿಡ್ಕೊಂಡು ಕಡೇಟು ನೆನಪು ಮಲ್ತೊಂದು ಈತು ನಸೆ ಬತ್ತು ಬಿಟ್ಕೊಂಡು ಯಾನಿತ್ತೆ ಬಾಬನ ಕೈತಲು ಪೋಂದುಲ್ಲೆ ಐದು ಬೊಕ್ಕ ಸುರ್ಗುಡು ಬರ್ಪೆ ಒಂಜೇ ಸಾರಿ ಅಪಾರ ಮಸ್ತಿಡು ಪಿದರ್ದು ಪೋಪರು ಎಡ್ಡ ವಿಷಯ ಇಂದು ಅಂತೂ ಏರಿಗಳ ಗೊತ್ತಜ್ಜಿ ಆತ್ಮ ಪರಮಪಿತ ಪರಮಾತ್ಮನ ಪ್ರಿಯತಮೆ ಆದುಲ್ಲು ಸತ್ಯ ಪ್ರಿಯತಮೆಯರು ನಿಕುಲಾದುಲ್ಲರು ಅರ್ಧಕಲ್ಪ ನಿಕುಲು ಪ್ರಿಯತಮೆ ಅದು ಪ್ರಿಯತಮನು ಹೆಚ್ಚಾದ ನೆನಪು ಮಲ್ಪರು ಆಂಡ ಆತ್ಮ ಪರಮಾತ್ಮಗೂ ಪ್ರಿಯತಮೆ ಉಳ್ಳಿರು ಪಂದು ಗೊತ್ತಿಜ್ಜಂಡು ಮನುಷ್ಯರಂತೂ ಆತ್ಮನೇ ಪರಮಾತ್ಮನೇ ಆತ್ಮ ಬಂದು ಪಂಡು ಬಿಡ್ಪೇರು ಮೂಲಂತೂ ಮಸ್ತ್ ಅಂತರ ಉಂಡು ನಿಕ್ಲೆ ಗೊತ್ತುಂಡು ಪರಮಾತ್ಮನೇ ಪ್ರಿಯ ಆದುಲ್ಲಿರು ಆರು ಆ ಪವಿತ್ರ ಆತ್ಮ ಎಂಕ್ಲೆನು ಏತು ಪೊರ್ಲಾದು ಮಲ್ಪೇರು ಯಾನ ಆತ್ಮ ಕೊಳಕಾದು ಪುಣ್ಯರ್ದವರ ಶರೀರ ರೂಪಿ ಆಭರಣಲ ಸಹ ಕೊಳಕಾದು ಬಿಡ್ತುಂಡು ಬಾಬಾ ಕೂಡ ಪೊರ್ಲಾದು ಮಲ್ಪೆರೆ ಬೈದಿರು ಐದು ಬೊಕ್ಕ ಶರೀರಲ ಸಹ ಪೊರ್ಲಾಯಿನ ಸತ್ಯಯುಗಿ ಶರೀರ ತಿಕ್ಕೊಂಡು ಬಂಗಾರದ ಜೊತೆ ಲೋಹನು ಮಿಕ್ಸ್ ಮಲ್ಪಿರತ್ತೆ ಇತ್ತೆ ತುಲೆ ಈ ಮಂದಿರ ಆದಿದೇವನದಾದುಂಡು ಆರ್ನ ಪುದರ್ನು ಏರೋ ಮಹಾವೀರ ಪಂಡು ದೀದು ಬಿಡ್ತಿರು ಅಂಡ ಐತ ಅರ್ಥ ಗೊತ್ತಿಜ್ಜಿ ಹನುಮಂತನು ಸಹ ಮಹಾವೀರ ಪಂಡು ಪಣದು ಬಿಡ್ಪೇರು ಇತ್ತೆ ಒಲ್ಪ ಆ ಹನುಮಂತೆ ಒಲ್ಪ ಆ ಆದಿದೇವ ಮೊಕ್ಲೇನು ಮಹಾವೀರ ಪಂಡು ಪಣದು ಬಿಡ್ಪೇರು ಜೈನಿ ಮಹಾರಾಜ ಮುನಿ ಎಂಚಿನ ಮಾತೇನು ಪಂತೇರು ಅವು ಮಾತಲ್ಲಿ ನಡತೊಂದು ಬೈದುಂಡು ಇತ್ತೆ ತಂತು ರಿದ್ದಿ ಸಿದ್ಧಿ ಮಸ್ತ್ ಆದು ಬಿಡ್ತುಂಡು ಈ ಬ್ರಹ್ಮಲ ಮಾತೆಲ್ಲ ತೆರಿಯೊಂದೇರು ಮಸ್ತ್ ಪರಿಶ್ರಮ ಮಲ್ಪೇರು ಕೈದು ಕೇಸರಿನ ಪಿದೆ ದೆಪ್ಪೇರು ಐಕ್ ಇಂದು ಚಮತ್ಕಾರವಾದುಂಡು ಬಂದು ತೆರಿವೇರು ಬೊಕ್ಕ ತಕ್ಷಣ ಅಕಲ್ನ ಅನುಯಾಯಾದು ಬಿಡ್ಪೇರು ರಿದ್ದಿ ಸಿದ್ಧಿದಕಲಂತೂ ಮಸ್ತ್ ಜನ ಅನುಯಾಯಲುಲ್ಲೇರು ಮೂಲಂತೂ ಆ ಪಾತೆರೆಜ್ಜಿ ಬಾಬಾ ತೆರಿಪೇರು ಯಾನ್ 5,000 ವರ್ಷದ ಪಿರವದ ತರಹ ಬೈದೆ ಈ ರೀತಿ ಬೇತೇರ್ಲ ಪನಿಯರ ಸಾಧ್ಯಜ್ಜಿ ಬಾಬಾ 5,000 ವರ್ಷದ ಸುರುಕು ಎಂಕುಲು ಬೈದ ಹಿರಿಯರ್ದು ಸ್ವರ್ಗದ ಆಸ್ತಿನ ಪಡೆದಿತ್ತ ಇತ್ತೆ ಕೂಡ ಬ್ರಹ್ಮನ ಮುಖಾಂತರ ಪರಂಪಿತ ಪರಮಾತ್ಮನ ಜೋಕುಲಾದುಲ್ಲ ಪಂಡು ಜೋಕುಲು ಪಂಡ್ಪೇರು ಪ್ರಪಂಚ ಕಲಿಯುಗೊಟ್ಟುಂಡು ಕಲಿಯುಗೊಟ್ಟು ಬ್ರಾಹ್ಮಣ ಒಲ್ಪೊಡ್ದು ಬತ್ತೇರು ಬ್ರಾಹ್ಮಣರಂತೂ ಸಂಗಮೆ ಕೊಟ್ಟು ಬೋಡು ಕಾರು ಬೊಕ್ಕ ಶಿಕ್ಕೆ ಪಂಡ ಜುಟ್ಟು ಇಂದು ಸಂಗಮೆ ಗಾಂಡತ್ತೆ ಶೂದ್ರರು ಬೊಕ್ಕ ಬ್ರಾಹ್ಮಣರ ಸಂಗಮವಾದುಂಡು ಶೂದ್ರರೆಡ್ದು ಕೂಡ ಬ್ರಾಹ್ಮಣರಾಪೇರು ಈ 84 ಜನ್ಮದ ಚಕ್ರನಂತೂ ಏರ್ಲ ತೀರಿ ಹೊಂದಿಜಿರು ನಿಕ್ಲೆ ಗೊತ್ತುಂಡು ಎಂಕ್ಲು ಬ್ರಾಹ್ಮಣರಾದುಲ್ಲ ಪ್ರತ್ಯಕ್ಷ ರೂಪುಡು ಬ್ರಹ್ಮನ ಸಂತಾನಾದುಲ್ಲ ನಿಕುಲ ಆ ಬ್ರಾಹ್ಮಣರಿಗೆ ತೆರಿಪವಲಿ ನಿಕುಲು ಬ್ರಾಹ್ಮಣರು ನಿಕ್ಲೇನು ಬ್ರಹ್ಮನ ಸಂತಾನರೆಂದು ಲೆತನುವರು ಆಯ್ದವರ ಬ್ರಹ್ಮನ ಅಪ್ಪ ಏರು ಆರು ತೆರಿಪವಜಿ ಅಕುಲು ತೆರಿಪವಜಿರು ಎಂಕ್ಲು ಬ್ರಾಹ್ಮಣರೇ ಭಗವಂತೆ ಬಂದು ಪಣದು ಬಿಡ್ಪೇರು ನಿಕ್ಲು ಮಾತೆರ್ಲ ಭಕ್ತರಾದುಲ್ಲರು ಇತ್ತೆ ಪನ್ಪರು ಎಂಕ್ಲು ಲಕ್ಷ್ಮಿನ ವರಿಸೇರೆ ಯೋಗ್ಯ ಆದುಲ್ಲ ಇಂದೆಟು ಪುರುಷಾರ್ಥ ನಡಪುಂಡು ತೆರೀಲೆ ಎಂಕ್ಲು ಪರಮಧಾಮರ್ದು ಬೈದ ಇತ್ತೆ ಬಾಬಾ ಕೂಡ ಪಿರ ತಿರುಗದಿಲ್ಲೆ ತೊಂದು ಪಯರೆ ಬೈದಿರು ಎಂಕುಲ ಸಹ ಬ್ರಹ್ಮಾಂಡದ ಮಾಲೀಕ ಆದುಲ್ಲ ಬಾಬಾ ಸಹ ಪರತ್ತು ಶರೀರ ಲೋನು ಅದು ದೆತೊನೋಡಾಪುಂಡು ಇತ್ತೆ ಬಾಬಾ ಏನ ನೆನಪು ಮಲ್ಪುಲೆ ಅಪಗ ವಿಕರ್ಮ ವಿನಾಶ ಆಪುಂಡು ಬಾಬಾ ಸಮಯನು ಕೊರ್ಪೇರು ಪಾಂಡವ ಸರ್ಕಾರದ ಸೇನೆ ಕಡೇತ ಪಕ್ಷ ಎನ್ಮ ಗಂಟೆ ಅಂಡಲ ರಾಜಯೋಗನು ಕಲ್ಪೊಡು ಶಂಕ ಧ್ವನಿ ಮಲ್ಪೊಡಾಪುಂಡು ನಿಗುಲು ಶ್ರೀಮತ ತಲಕ ಇಡೀ ಪ್ರಪಂಚನು ಐಟ್ಲ ವಿಶೇಷವಾದ ಭಾರತನು ಸ್ವರ್ಗವಾದ ಮಲ್ಪರು ಸ್ವರ್ಗುಡು ಕೇವಲ ನಿಕುಲೇ ಬರ್ಪರು ಬೇತೆ ಧರ್ಮದಕಲು ಬರ್ಪುಜೀರು ಬ್ರಾಹ್ಮಣ ದೇವತ ಕ್ಷತ್ರಿಯ ವೈಶ್ಯ ಶೂದ್ರ ಇಂದೇನು ವಿರಾಟ ರೂಪ ಬಂದು ಪನ್ಪೇರು ಒಂಜಿ ವಿರಾಟ ರೂಪದ ಚಿತ್ರನು ಮಲ್ಪೊಡು 5 ಮನುಷ್ಯರಿಗೂ ಸಹಜವಾದ ಅರ್ಥ ಆಪುನಂಚ ಒಪ್ಪೊಡು ವಿಷ್ಣುನು ವಿರಾಟ ರೂಪಡು ದೆತೊಂದು ಬೈದಿರು ಚಿತ್ರ ಅಂತೂ ಅವಶ್ಯವಾದ ಬೋಡತ್ತೆ ಶಾಲೆಡ್ಲ ಸಹ ಚಿತ್ರನು ದೀವಣವರು ಇಜ್ಜಂದೆತ್ತಂಡ
ಆನೆ ಪಂಡ ಎಂಚೊಪ್ಪುಂಡು ಪಂದು ಜೋಕ್ಲೆಗ್ ಎಂಚಿನ ಅರ್ಥಾಪುಂಡು ಚಿತ್ರದ ಮಿತ್ತು ತೆಜ್ಜಿಪೋಯರು. ಐನಿರ್ದವರ ಇಂದುಲ ಸಹ 4 ಯುಗಲುಂಡು. ಈತ್ತೆ ಕಲಿಯುಗವಾದುಂಡು ಅವಶ್ಯವಾದ ಚಕ್ರ ತಿರುಗೊಂದುಪುಂಡು. ಬ್ರಾಹ್ಮಣರಂತೂ ಸಂಘ ಮಡುಪಿರು. ಊರಿನ ಶಾರೀರಿಕ ಬ್ರಾಹ್ಮಣರು ಮಾತೆಲ್ಲ ಮಾರ್ಗದರ್ಶಕರಾದುಲ್ಲಿರು. ಅಕಲು ಬ್ರಹ್ಮ ಮುಖವಂಶಾವಳಿ ಅತ್ತು. ಬ್ರಹ್ಮ ಮುಖವಂಶಾವಳಿಗೆ ಅಂತೂ ತಾತರ್ದು ಆಸ್ತಿ ತಿಕ್ಕೊಂಡು ಆ ಬ್ರಾಹ್ಮಣರಿಗೆ ಆಸ್ತಿ ಒಲ್ಪೊಡ್ದು ತಿಕ್ಕೊಂಡು ಈ ಪಾತೆರನು ನಿಕ್ಲೆಡ್ಲ ನಂಬರ್ ವಾರು ತೆರಿಯೋಣರು ಎಡ್ಡ ವಿಷಯ. ಮಧುರಾತಿ ಮಧುರ ಕಳೆದು ತಿರುಗುದು ತಿಕ್ಕಿನಂಚಿನ ಜೋಕ್ಲಿಗೆ ಪ್ರೀತಿದ ಮಾತಾಪಿತ ಬಾಪ್ತಾದರ ನೆನಪು ಪ್ರೀತಿ ಒಕ್ಕ ಸುಪ್ರಭಾತ. ಆತ್ಮೀಯ ಜೋಕ್ಲಿಗೆ ಆತ್ಮೀಯ ಬಾಬನ ನಮಸ್ತೆ. ಆತ್ಮೀಯ ಬಾಬಗ ಆತ್ಮೀಯ ಜೋಕ್ಲಿರ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ಬುದ್ಧಿರ್ದು ಸರ್ವಸ್ವಂలో ಸಮರ್ಪಣೆ ಮಲ್ಪಲೆ ನಿಮಿತ್ತ ಅದು ಪೊಡಾಪುಂಡು. ಮಸ್ತ್ ಎಚ್ಚರಿಕೆರ್ದು ಶ್ರೀಮತದ ಪ್ರಮಾಣ ಪ್ರತಿ ಕಾರ್ಯನು ಮಲ್ಪೊಡಾಪುಂಡು. ರಡ್ಡು ಅಪ್ಪ ಬೊಕ್ಕ ಆಸ್ತಿನ ನೆನಪು ಮಲ್ಪಲೆ ಅಪಾರ ಕುಶಿತ ಅನುಭವ ಮಲ್ಪೊಡಾಪುಂಡು. ಬಾಬನ ನೆನಪುಡು ಮಸ್ತಿ ಅದು ಬಿಡೋಡಾಪುಂಡು. ಸತ್ಯ ಪ್ರಿಯತಮ ಅದು ಪೊಡಾಪುಂಡು. ವರದಾನ ಸಮಾವೇಶ ಮಲ್ಪುನಂಚಿನ ಬೊಕ್ಕ ಸಂಕ್ಷಿಪ್ತ ಮಲ್ಪುನ ಶಕ್ತಿದ ಮೂಲಕ ಏಕಾಗ್ರತೆದ ಅನುಭವ ಮಲ್ಪುನಂಚಿನ ಸಾರಸ್ವರೂಪ ಭವ. ದೇಹದ ಸಂಬಂಧುಲು ಅತ್ತಿಂದ ಪದಾರ್ಥದ ವಸ್ತುಲು ಮಸ್ತ್ ಮಲ್ಲ ವಿಸ್ತಾರಣೆ ಉಂಡು. ಮಾತಾ ಪ್ರಕಾರದ ವಿಸ್ತಾರನು ಸಾರರೂಪಡು ಕನಾಯರಗಾದು ಸಮಾವೇಶ ಮಲ್ತೊನ್ನ ಅಂಚಿನ ಸಂಕ್ಷಿಪ್ತ ಮಲ್ಪುನ ಶಕ್ತಿಪ್ಪುಡು. ಸರ್ವ ಪ್ರಕಾರದ ವಿಸ್ತಾರನು ಒಂಜಿ ಬಿಂದುಡು ಸಮಾವೇಶ ಮಲ್ತು ಬಿಡ್ಲೆ ಅಂಚೆನೆ ಯಾನ್ಲ ಸಹ ಬಿಂದು ಬಾಬಲ ಬಿಂದು ಒರಿ ಬಾಬಾ ಬಿಂದುಡು ಇಡೀ ಸಂಸಾರನೇ ಸಮಾವೇಶವಾದುಂಡು. ಐದವರ ಬಿಂದು ರೂಪ ಪಂಡ ಸಾರಸ್ವರೂಪ ಅಪುನಿ ಪಂಡ ಏಕಾಗ್ರ ಅಪುನಿ. ಏಕಾಗ್ರತೆದ ಅಭ್ಯಾಸದ ಮೂಲಕ ಸೆಕೆಂಡ್ ಓಡಿಗೆ ಬೋಡು ಏಪಬೋಡು ಬುದ್ಧಿ ಅವೇ ಸ್ಥಿತಿಯಾರೆ ಸಾಧ್ಯ ಆದುಪ್ಪುಂಡು. ಸ್ಲೋಗನ್ ಏರು ಸದಾ ಆತ್ಮೀಯತೆದ ಸ್ಥಿತಿ ತುಪ್ಪಿರೋ ಅಕುಲೇ ಆತ್ಮಿಕ ಗುಲಾಬಿ ಆದುಲ್ಲಿರು. ಅಚ್ಚ ಓಂ ಶಾಂತಿ.